ಹಾಯ್ ಲವ್ಬಿರ್ಡ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಾಡಿಗ್ಲ ಆ್ಯಕ್ಚುಲಿ ನೈಟ್ ಆಂಡ್ ಏನು ಹಬ್ಬಿನಿಲ್ಲಡುಲ್ಲ ನಿಖಿಲ್ ಇನ್ನೊಂದು ಪ್ರಧಾನಪ್ಪ ವೀಡಿಯೋ ಪಾಡ್ದಿಜೇರು ಪೋಪಿನಲ್ಲ ಒಂದು ನೆಟ್ಟೆ ಎಂಕ್ ವೀಡಿಯೋ ಮಲ್ಪರೆ ಆಯ್ಜಿ ಇಲ್ಲಾಡ್ದು ಪಿದಾಡ್ನಾಗ ಬಾಲೆ ಮಸ್ತ್ ಬುಲ್ತೊಂದಿತ್ತಲು ಅಂಚ ಅದಕ್ಕೋಸ್ಕರ ಇತ್ತೇನೆ ಮೂಲೆ ಏನು ಸ್ಟಾರ್ಟಿಂಗ್ಲ ಮೂಲೆ ಮಲ್ಪೋಡು ಎಂಡಿಂಗ್ಲ ಮೂಲೆ ಮಲ್ಪೋಡು ವೀಡಿಯೋನು ಅಂಚ ಅದೇ ಗೈಸ್ ಇತ್ತೆ ಏನು ಬಾಲೆಲ್ಲ ತೊಂಬರ್ಪಿನ ಅವಡ್ ಇಡೀಗೆ ಇಲ್ಲ ಬೈದಿನ ಅವಡ್ ಪೂರ ವೀಡಿಯೋನು ಇತ್ತೆ ಪಾಡೊಂದಿಲ್ಲ ಸ್ಕಿಪ್ ಮಲ್ಪಂದೆ ತೂಲೆ ಗೈಸ್ ಮೂಲ್ಯಾನ್ ಅಮ್ಮನಿಲ್ಲಾಡ್ದು ಪಿದಾಡ್ನು ಬಾಲೆನ್ ಪತ್ತೊಂದೊಂಜಿ ಯಾಂಕ್ ಅವಳು ಪಾತೆ ರಾಯಿಜಿ ತಪಂಡಾಲು ತಾದನ ಗೊತ್ತುಜಿ ಮಸ್ತ್ ಬುಲ್ತೊಂದಿತ್ತೋಳು ಅಂಚದ ಪಾತೆ ರಾಯಿಜಿ ಒಂದು ಯಾನ್ ಪಿದಾಡ್ನ ವೀಡಿಯೋಲ್ನ ಮಲ್ದೀಜಿ ಬಾಲೆನ್ ಪಿದಾಡ್ ಹೋನ ವೀಡಿಯೋಲ್ನ ಮಲ್ಪರಾಯಿಜಿ ದಾಲಾಯಿಜಿ ಕೈ ಮುಗ್ಗಿದೊಂಜಿ ಪಿದಾಡುವ ಎಂಕುಲಿತ್ತೆ ಗೈಸ್ ಏನು ಬಾಲೆದ ಡ್ರೆಸ್ದ ಮಾತ ಪತ್ತ ನೋಡತ್ತೆ ಅಂಚ ಅದು ಪತ್ತೊಂದು ರಿಕ್ಷಾ ಒಯ್ದುಂಡು ಅಂಚದ ಮಾಮಿ ಕೊನೊಂದಿಲ್ಲೇರು ಪೂರ ರಿಕ್ಷಾ ಹೊಡ್ದಿಯಾರೆ ನಿಂಗೆಲ್ಲ ಪ್ರತಿಭಾ ಹಬ್ಬ ಮಾತ್ರ ಮಸ್ತ್ ಉಲ್ತದೋಲು ನಿಗೊಂದು ಒಂದು ಉಪ್ಪರು ಮಸ್ತ್ ಉಲ್ತದೋಲು ಅಲ್ಲಿಗೆ ಬಾಲೆ ಪೋಪಿನ ಬಂಡ ಬಾರಿ ಬೇಜಾರು ಕೂಡ ಅಲ್ಲೇನು ಮಂಗಿ ಮಲ್ತದ್ದು ಬಯ್ಯ ಬರ್ಪ ಎಂಕುಲು ಪಂದು ಪಿದಾಡ್ನಿ ಎಂಕುಲು ಮೂಲು ನಿಕಲ್ತು ಒಂದು ಪರ್ ಅಮ್ಮನ ಅಟಿಲ ಒಂದುಂಡು ಒಂಜಿ ಜನ ಬರ್ಪಿರತ್ತೆ ಅದಕ್ಕೋಸ್ಕರ ಪೂರ ಪ್ರಿಪೇರ್ ಮಂತೊಂದುಲ್ಲೇರಮ್ಮ ಆ್ಯಕ್ಚುಲಿ ಮೇರ್ಲ ಎತ್ತಜೇರು ಬೇಲೆ ಎತ್ತನತೆ ಅಂಚ ಅದು ಬತ್ತದ ವೀಡಿಯೋ ಮಂತ್ನಾಗ ಬಣ್ಣಗ ಅಮ್ಮನ ಪೂರ ಐಟಮ್ ಆಲ್ರೆಡಿ ರೆಡಿ ಆದ ಆತುಂಡು ಅಂಚದು ಲಾಸ್ಟ್ ಒಂಜಿ ರಡ್ಡು ಬಗ್ಗೆ ರೆಡಿ ಆವಂತುಂಡು ಅಂಚ ಮಲ್ತೊಂದುಲ್ಲೇರು ತಾರ ಎಲ್ಲ ಬೆರೆತ್ಕೊಂಡ್ರು ಒಂದು ಆ್ಯಕ್ಚುಲಿ ಪಾಯಸಾಗ ತೋಜೋಡು ಮೇರ್ ಬತ್ತಿ ಬೊಕ್ಕ ಪಾಯಸ ಆತೀನಿ ಅಂಚದು ಮತ್ತು ಪಾಯಸಾಗ ತಾರೆ ಮಸ್ತತೆ ಅದಕ್ಕೋಸ್ಕರ ಪೆರಿಯ ಒಂದುಲ್ಲೇರು ಗೈಸ್ ಒಂಜಿ ಅಡ್ಡ ಅವಡತೆ ಅದಕ್ಕೋಸ್ಕರ ಮೂಲ ಗ್ರೈಂಡರ್ ತಿರ್ಗೊಂದು ಉಂಡು ಅಂಚನೆ ಒಂಜಿ ಪುಂಡಿ ಮಂತಿತ್ತೇರಮ್ಮ ಶೋಕುದ ಇಂಚ ಐಕೊಂಜಿ ಹರೆಪತಿ ನೆನ್ಪಿಟ್ಟು ಬಂದ ಕಡೆ ಒಂದುಂಡು ಮೂಲಿ ಕಲ್ತು ಒಂದು ಪರ ಎಂಕುಲು ಬತ್ತ ಇಡೆಗ್ ಒಂಜಿ ತೆಲಿ ಬೊಕ್ಕ ದೃಷ್ಟಿ ದೆಪ್ಪುನು ದೃಷ್ಟಿ ದೆತ್ತೊಂದುಲ್ಲೇರು ನನ್ನೈತೆ ನಾನು ಉಲಾಯ್ ಪೋಪೆ ಒಂಜಿ ಕಿನ್ನಿ ಬಾಬಾ ಫಸ್ಟ್ ಪಪ್ಪನಿಲ್ಲ ಬರ್ಪುನತೆ ಇಂಚ ಅಲ್ಲಿ ಮಾತ್ರ ಜೈದಿನಿ ಕಣ್ಣೆ ಬುಲ್ಲದು ಜೋಲು ತೊಟ್ಟಿಲಿಗೆ ಪಾಡ್ನೆಟಲ್ಲ ಇಂಚ ಹಿಂಗೆಲ್ಲ ಬಾಬಾ ಕಾರ್ದಿ ಏರಿಲ್ಲಾಗ ತಿಂಕಲ್ ತೊಟ್ಟಿಲ್ ದಡೆ ಪೋಪ ತೊಟ್ಟಿಲ್ ಐತೆ ಅಮ್ಮಲ ಬೊಕ್ಕ ಎನ್ನ ಮಾಮಿಲ ಬಾಲ್ ರಂಚ್ ಕೊರ್ರೆ ಪುಂಡದ ನಿಗ್ಲೆಗ ಆಲ್ರೆಡಿ ಅನ್ನ ಅಮ್ಮನಿಲ್ಲಡ ಆತಿನ ತೊಟ್ಟಿಲ್ದ ವೀಡಿಯೋ ತೂದಿತ್ತಾರಡ ಇಂಚನೆ ಇಪ್ಪುಂಡು ಅವಲ್ಲ ಮುಲ್ಲ ಅಂಚನೆ ಮಲ್ತೊಂದುಲ್ಲೆ ತೊಲೆ ನೋಡಿತ್ತೆ ಅವು ಅಡ್ಜಸ್ಟ್ ಮಲ್ಪುನ ತೊಟ್ಟಿಲೊಂಜಿ ಒಂಚದು ಮಾಮೂಲ ನೇರ್ಲ ಪತ್ತದಿತ್ತೇರವೇನು ಇಂಚ ಬಾಲೆ ಅಂತೆ ಪಾಡಿ ಎಡ್ತುಲೆ ಗೈಸ್ ಮೂಲು ಒಂಜಿ ಬಜಿಲ್ ಕೊರ್ರೆಪ್ಪುಣತೆ ಅದಕ್ಕೋಸ್ಕರ ಬಜಿಲ್ ಮರಿ ತೊಂದುಲ್ಲೇರು ಆ್ಯಕ್ಚುಲಿ ಬೇಲೆ ಎತ್ತಿನ ಹಿಡ್ದವರ ಮಸ್ತ್ ಲೇಟ್ ಆದಂಡು ಅಂಚ ಅದು ಬತ್ತದಾರು ಬಜಿಲ್ ಮೊರಿತೀನಿ ಈ ವೀಡಿಯೋ ಮನ್ಪರ ಇಲ್ಲ ಬತ್ತಿಪ್ಪು ನಾನು ಮೇರ್ಲ ಅಮ್ಮಲ ಬತ್ತಿತ್ತೇರು ಸಣ್ಣ ಕೊರ್ಪಿನ್ ಬನ್ಪೇರು ಆ ವೀಡಿಯೋ ಮನ್ಪರ ಎಂಕ್ ಮದತ್ತೆ ಪೋಂಡು ಮೂಲು ಅಮ್ಮಗೆ ಸೀರೆ ಕೊರ್ರೆಪ್ಪುಂಡು ಇಲ್ಲಾಗ ಬತ್ತಿತ್ತೇರು ನಮ್ಮ ಇಷ್ಟ ಬತ್ತಿನ ಒಂಜಿ ಕಾಸನ್ ಕವರ್ಗೆ ಪಾಡ್ದು ಕೊರ್ರೆಪ್ಪುಂಡು ಮಾಮಿ ಕೊರ್ರೆಪ್ಪು ನಾವು ನಮ್ಮದು ಗೈಸ್ ಹೇಗಲ್ಲ ಶಾನ್ವಿ ಬಬ್ಬಲ್ ತಂದಿಲ್ಲರು ಈ ವಿಡಿಯೋ ತೋದನಿಗೆ ಇಷ್ಟ ಆಗುತ್ತಂದ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನ ಮುಂಟುವ ವಿಡಿಯೋ ಪೂರ ಪಾಡ್ರೆ ಟ್ರೈ ಮನ್ಪೆ ಓಕೆ ಗೈಸ್ ನಾನು ನೆಕ್ಸ್ಟ್ ವ್ಲಾಗ್ ಇರ್ಬೇಕು ಟಾಟಾ ಬಾಯ್